ತುಳು ಬಂದುಲೆಗ್ ಸೊಲ್ಮೆಲು ಯಾನ್ ಪುರುಷೋತ್ತಮ ಬಲ್ಯಾಯೆ ಒಂದು ಎನ್ನ ತುಳು ಬದುಕು ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತೆರ್ರೆ ಪೊಪ್ಪಿನ ವಿಷಯ ಬಡಕಾಯಿಡ್ ಬೆರ್ಮೆರ್ ಸಾನಲು ಬೊಕ ಚಿತ್ತೇರಿಲು. ಬಡಕಾಯಿ ಊರುಲೆಡ್ ಬೆರ್ಮೆರ್, ನಾಗಬೆರ್ಮೆರ್, ಯಕ್ಷ ಬೆರ್ಮೆರ್, ಯಕ್ಷ ಯಕ್ಷಿ ಇಂಚಿತ್ತಿನ ದೇವರಿಗೆ ಸೇರ್ದಿನ ದೇವಸ್ಥಾನಲು ಚಿತ್ತೇರಿಲು ದೈವದ ಇಲ್ಲುಲು ಕುಂದಾಪುರ ತಾಲೂಕು ಬೊಕ ಬೈಂದೂರು ತಾಲೂಕುದ ಬೋಡ್ನಾಥ್ ಪ್ರದೇಶೊಳೆಡ್ ತೋಜಿದು ಬರ್ಪುಂಡು. ಈ ಪರಿಸರಟು ಬ್ರಹ್ಮಸ್ಥಾನ ಮಾಡ ನಿಚ್ಚ ಬೊಕ ಆಲಡೆಂದು ಲೆಪ್ಪು ನಡೆದು ಬದಲಿಗೆ ಚಿತ್ತೇರಿ ಪಂದ್ ಲೆಪ್ಪುನನೇ ಹೆಚ್ಚಾದ ತೋಜಿದ ಬರ್ಪುಂಡು. ಬಡಕಾಯಿದ ಚಿತ್ತೇರಿಲು ಏನು ಚಿತ್ತಾರಿಲುಲ ಪನ್ಪೇರು. ಈ ಆಲಡಲೇನು ತುಳುನಾಡ್ದ ಬಡಕಾಯಿ ಬಾಗೋಡು ಚಿತ್ತೇರಿಲೆಂದು ಲೆಪ್ಪುವೆರು. ಈ ಚಿತ್ತೇರಿಲಿಪ್ಪುನ ದೈವ ಸಂಕೀರ್ಣೋ ಭಾರಿ ವ್ಯತ್ಯಾಸಲು ತೋಜುನಾಡಲ. ನಂದಿಗೋಣನ ಬದಲಿಗೆ ಹಾಯ್ಗುಳಿ ಬೊಕ ಸಿರಿ ದೈವಲೆನ ಬದಲಿಗೆ ಚಿಕ್ಕು ಪರಿವಾರದ ದೇವಲಿಪ್ಪುವ. ಚಿಕ್ಕು ದೈವನು ಚಿಕ್ಕಮ್ಮ, ಮರ್ಲು ಚಿಕ್ಕು, ದೊಟ್ಟೆಕಾಲು ಚಿಕ್ಕು ಇಂಚಿತ್ತಿನ ಪ್ರಭೇದೊಳಡು ತೂಪ. ಚಿಕ್ಕು ದೈವದ ಪಾದನೊಡು ಕನ್ನಡಡು ಹೊಗಳಿಕೆ ಪಂದ್ ಪನ್ಪೇರು. ಈ ಹೊಗಳಿಕೆದ ಪದೋ ಹಬ್ಬಗದಾರಗ ಕತೆಗೆ ಪಣಿಪಿನವು ಭಾರಿ ವಿಶೇಷವಾದುಂಡು. ಒಳಾಲೊಡ್ದು ಪಂಡ ಉಳ್ಳಾಲೊಡ್ದು ಬತ್ತಿನ ದೈವಲೇನ ಮಾಹಿತಿ ಉಳ್ಳಾಲ ಸೋಮೇಶ್ವರ ದೇವಸ್ಥಾನಡು ಪುನಃ ಸಪ್ತಮಾತೃಗೆಯರನ್ನ ಆರಾಧನೆಯನ್ನು ತೋಜಾವುಂಡು. ಈ ಹೊಗಳಿಕೆಡ ಪದ್ಯಡು ಒಳಲೊಡು ದೇವಲು ಬತ್ತ ಪನ್ಪಿನ ಮಾಹಿತಿಲ ನೆಟ್ಟು ಉಂಡು. ಚಿತ್ತೇರಿ ಪನ್ಪಿನವು ಮಾಡೋ ಬೊಕ ಆಲಡೆದ ಮಾದ್ರಿಡೆ ಇತ್ತದು ಐನು ಜಂಬಿಟ್ಟಿಗೆಡು ಬಂಡ ಇಟ್ಟಿಗೆಡು ನಿರ್ಮಾಣ ಮಲ್ತದೇರು. ಇಟ್ಟಿಗೆಡು ಕೆಲವು ನಿಳಲೆಟ್ ನಿರ್ಮಾಣ ಮಲ್ತನೈಕ್ ಚಿತ್ತೇರಿ ಪಂದು ಲೆತ್ತುದುಪ್ಪುನ ಸಾಧ್ಯತೆ ಉಂಡು. ತುಳುಟು ಎತ್ತರದ ಜಗಲಿಗೆ ಚಿಟ್ಟೆ ಪನ್ಪಿನ ಪುದಾರುಂಡು. ಎತ್ತರದ ಏರಿ ಜಗಲಡುಪ್ಪುನ ಚಿಟ್ಟೆ ಮಾಡೋನು ಚಿತ್ತೇರಿ ಪಂದು ಲೆತ್ತುದುಪ್ಪಿನ ಸಾಧ್ಯತೆ ಉಂಡು. ಚಿತ್ತೇರಿ ಬೊಕ ಚಿತ್ತಾರಿ ಪನ್ಪಿನ ದೈವದ ಗುರಿತ ನಿರ್ಮಾಣ ನಿಲೆಲೇನು ರೂಪುಡಿತ್ತದು. ಅವು ಎತ್ತರಡುಂಡು. ಬೆರ್ಮೆರ್ ಗುಂಡನು 7 ನಿಲತ ಗುಂಡ ಪಂತೇರು ಅಂಚಾದು ತುಳುನಾಡ್ದ ಬಡಕಾಯಿಡಿಪ್ಪುನ ನಿಚ್ಚೋ ಮಾಡೋ ಇಂಚಿತ್ತಿನೈನು ಚಿತ್ತೇರಿ ಅಂಚನೆ ಚಿತ್ತಾರಿ ಪಂದು ಲೇದೇರು. ನನ್ನ ಕೆಲವು ದೈವಾಂಶ ಸಂಭೂತರಾಯಿನ ವ್ಯಕ್ತಿಲೇನು ಚಿತ್ತೇರಿಲು ಪಂದು ಲೆತ್ತುದುಪ್ಪುನ ತುಳುನಾಡ್ದ ಪಾದನೊಲೆಡು ನಮತೂಪ. ಬೋಳದ ಕಾಸಿಂಗ ದೇಸಿಂಗ ಅರಸರೇನು ಬೋಲದ ಚಿತ್ತೇರಿಲು ಪಂದಲೇದೇರು. ಈ ನೆಲೆಡು ತೂನಗ ದೈವಾಂಶ ಸಂಭೂತರಾಯಿನ ವ್ಯಕ್ತಿಲು ನೆಲೆಯಾಯಿನ ಆಲಡಲೇನು ಚಿತ್ತೇರಿಲು ಪಂದು ಲೆತ್ತದಿಪ್ಪು. ಅಂಚಾದು ಚಿತ್ತೇರಿ ಪಂದು ಪನ್ಪಿನ ಶಬ್ದವು ಬೇತನೆ ನಿಗೂಢವಾಯಿನ ಅರ್ಥೊಲಿಪ್ಪುನ ಸಾಧ್ಯತೆ ಉಂಡು. ಅತಿಮಾನುಷರಾಯಿನ ದೈವಲೆನು ಪರಿವಾರ ಬೊಕ್ಕ ಸೈತಿನ ಹಿರಿಯ ಕಲೆನ ಆತ್ಮಲು ಚಿತ್ತೇರಿಡುಲ್ಲ. ಅಂಚಾದು ಈ ಆದಿಸ್ಥಳನು ಚಿತ್ತೇರಿಯಿಂದ ಗ್ರಾಮೀಣವಾದ ಚಿತ್ತಾರಿಲೂ ಪಂದು ಲೇದೇರು. ಈ ಚಿತ್ತಾರಿಗೆ ಬೊಕ್ಕ ಚಿತ್ತೇರಿಗೆ ದಾಲ ವ್ಯತ್ಯಾಸ ಇಚ್ಚಿ. ಸಾಮಾನ್ಯವಾದ ಬ್ರಹ್ಮೆ, ಹಾಯ್ಗುಳಿ, ನಂದಿ, ಚಿಕ್ಕು ಪರಿವಾರ ದೈವಲು ಕ್ಷೇತ್ರಪಾಲೆ ಬೊಕ್ಕ ವೀರಭದ್ರ ಇಪ್ಪುನ ಸಂಕೀರ್ಣದ ದೈವಲೆನ ನಿಲೆನು ಚಿತ್ತೇರಿ ಪಂದು ಲೇದೇರು. ದೈವಲು ಎತ್ತರದ ಮಾಡುಡು ನೆಲೆಯಾದಿಪ್ಪುನೈನು ನಮ್ಮ ತೂಪ. ಅಂಚಾದ ಚಿತ್ತೇರಿ ಪನ್ಪಿನ ಪುದಾರು ಎತ್ತರದ ಚಿತ್ತಾರಿಗೆಡ್ದು ಪತ್ತುಂಡು ಪನ್ಪಿನೈನು ನಮ್ಮ ಪನೋಲಿ. ನೆಕ್ ಆಧಾರವಾದ ಕೆಲಿಂಜ ಉಳ್ಳಾಲ್ತಿ ಐಹಿತ್ಯಡು ಬರ್ಪುಂಡು. ಕೆಲಿಂಜಡು ನೆಲೆಯಾಯ್ತನ ಕೆಲಿಂಜ ಉಳ್ಳಾಲ್ತಿ ಅಹಿತ್ಯಡು ಒಂಜಿ ತಿಕ್ಕಡು ಚಿತ್ತರಿಗೆ ಪನ್ಪಿನ ಒಂಜಿ ಕಟ್ಟೋಣನು ಕಟ್ಟಿಯರು ಪನ್ಪಿನ ವಿವರಣೆ ತಿಕ್ಕೊಂಡು ಅವತ್ತಾಂದೆ ಉಳ್ಳಾಲ್ತಿ ದೈವ ಎತ್ತರದ ಮಾಡಡು ನೆಲೆಯಾಂಡಿಗೆ ಪನ್ಪಿನ ಮಾಹಿತಿ ಉಂಡು. ಈ ಮಾಹಿತಿನ ತೂನಾಗ ಚಿತ್ತರಿಗೆ ಅತ್ತಾಂಡ ಚಿತ್ತೇರಿ ಪನ್ಪಿನವು ದೈವ ನೆಲೆಯಾದಿಪ್ಪುನ ಎತ್ತರದ ಗುಡಿ ಬೊಕ್ಕ ಮಾಡ ಪನ್ಪಿನ ಅರ್ಥನು ಕೊರ್ಪುಂಡು. ತುಳುನಾಡದ ಆಲಡೆ ಬೊಕ್ಕ ಮಾಡ ಪನ್ಪಿನ ರೂಢಿ ಇತ್ತಂಡಲ ಮುಲ್ಪ ಚಿತ್ತರಿಗೆ ಪಂದು ಲೆತ್ತದಿಪ್ಪುನವು ಭಾರಿ ವಿಶೇಷವಾದ ತೋಜುಂಡು. ಈ ಮಾಹಿತಿನ ಕೆಲಿಂಜ ಪರಿಸರ ಐತ್ಯಗಳಿಂದ ತಿಳಿದು ಬರುವಂತೆ ಇದನ್ನು ಬರ್ತಿನಾರು ನಿರ್ಮಲಾ ಕಾವ ಸೇರಿಗೆ ಪಂಪಿನ ಪುಸ್ತಕಗಳು ಐದು ಸಂಪಾದಕರು ಡಾಕ್ಟರ್ ಚಿನ್ನಪ್ಪ ಗೌಡ. ಚಿತ್ತೇರಿ ಪಂದು ಲೆಪ್ಪುನ ಕುಟುಂಬದ ಆದಿಕೋಡಿಡು ದೈವಲತ್ತಾಂದೆ ಸೈತಿನ ಹಿರಿಯ ಕಲ್ಲಿನ ಪ್ರೇತಾತ್ಮಲೂ ಇಪ್ಪುನ ಜಾಗಿ.
ಈ ಪ್ರೇತಾತ್ಮೊಲೆಗೆ ಸ್ವಯಂ ಶಕ್ತಿ ಇಜ್ಜಾಂದಿಪ್ಪನ ಕಾರಣಡು ಅಕಲು ದೈವಲನ ಕೈಟಿಪ್ಪುಂಡು ಪನ್ಪಿನ ನಂಬೊಳಿಕೆ ತುಳುವೆರೆಂಡುಂಡು. ಈ ಮೂಲ ಸ್ಥಾನಡು ತುಳುವೆರು ಅನಾದಿ ಕಾಲೊಡ್ದು ನಂಬುದು ಬೈದಿನ ಸತ್ಯಲ ನಿಲೆ ವರ್ಷಗೊರ ನಡಪುನ ನೇಮ ಕೋಲ ಇಂಚಿತ್ತನ ಆಚರಣೆದ ಸಂದರ್ಭಡು ಕುಟುಂಬದ ಸದಸ್ಯರಿಗೆ ದೈವಾವೇಶ ಆದ ಬರ್ಪಿನ ಪದ್ಧತಿಲ ಉಂಟು. ಮದ್ಮೆ ಅಂಚಿತ್ತಿನ ಶುಭ ಕಾರ್ಯದ ಸಂದರ್ಭಡು ಚಿತ್ತೇರಿಗೆ ಪೋಯ್ಜಾಂಡ ಕುಟುಂಬದ ಹಿರಿಯರಿಗೆ ದೈವಾವೇಶ ಆದ ನೆನಪು ಮಲ್ಪನಲ ಉಂಡು. ಕುಟುಂಬಡು ಏರೈ ಸೈತಂಡಲ ಇಡೀ ಕುಟುಂಬಗೂ ಸೂತಕ ಪಿಲೆ ಇತ್ತದು. ಆ ಸಂದರ್ಭಡು ಏರ್ಲಾ ಕುಟುಂಬದ ಮೂಲಸ್ಥಾನಗೂ ಚಿತ್ತೇರಿಗೆ ಪೋಪುಜೇರು ಬಡಕಾಯಿ ಊರುಲೆಡು ಕುಟುಂಬದ ಏರೇ ವ್ಯಕ್ತಿ ಸೈತಂಡಲ ದೈವದ ಚಿತ್ತೇರಿಗೆ ಅತ್ತಂಡ ಗರಡಿಗೆ ಆ ಸೈತಿನ ವ್ಯಕ್ತಿನ ಪುದಾರಡು ಒಂಜಿ ತಾರಾಯಿ ಕೊರ್ಪೇರು. ಈ ಸಂಪ್ರದಾಯ ಆ ವ್ಯಕ್ತಿನ ಪಿರಾಕಡು ಸೈತಿನಕ್ಲನ ಹಿರಿಯಕ್ಲನ ಸಾಲ್ಗೆ ಸೇರ್ಪಾವುನ ಕ್ರಮ. ಈ ಕಾರ್ಯಡು ಕುಟುಂಬದ ಪೂರ ಸದಸ್ಯರ್ಲ ಸೇರ್ವೇರು. ನನ್ನ ಕೆಲವು ಚಿತ್ತೇರಿಲ ಬಗ್ಗೆ ಎನ್ಪನ್ಪೆ. ಚಿತ್ತೇರಿ ಶ್ರೀ ಕನ್ನಿಕಾ ಪರಮೇಶ್ವರಿ ದೇವಸ್ಥಾನ ಇಂದು ಕುಂದಾಪುರದ ಜಪ್ತಿ ಪನ್ಪಿನ ಪ್ರದೇಶಡುಂಡು. ಮುಲ್ಪ ಪ್ರಮುಖವಾದ ಕನ್ನಿಕಾ ಪರಮೇಶ್ವರಿ ದೇವಿನ ದೇವಸ್ಥಾನ ಆದಿತ್ತಂಡಲ ಮುಲ್ಪ ದಾರುಕೇಶ್ವರಿ ಪನ್ಪಿನ ಒಂಜಿ ದೈವ ಉಂಡು. ಕುಂದಾಪುರದ ಬಸ್ರೂರು ಕೈತಾಲ್ದ ಜಪ್ತಿಡುಪ್ಪುನ ಚಿತ್ತೇರಿ ಶ್ರೀ ಕನ್ನಿಕಾ ಪರಮೇಶ್ವರಿ ದೇವಸ್ಥಾನ ದಿನ ಚಿತ್ತೇರಿ ಪಂಡು ಪನ್ಪೇರು. ಮೊಳಹಳ್ಳಿದ ಬಂಟ ಮನೆತನದ ಈ ಚಿತ್ತೇರಿಡು ಬ್ರಹ್ಮಸ್ಥಾನ ಉಂಡು. ವಿಶೇಷವಾಯಿನ ಮುಲ್ಪ ಇಪ್ಪುನ ದಾರುಕೇಶ್ವರಿ ಪನ್ಪಿನ ಶಿಲಾಮೂರ್ತಿ ಒಂದು ಬಾರಿ ಅಪರೂಪದ ಶಿಲಾಮೂರ್ತಿಯಾದ ಆರಾಧನೆಯನ್ನು ಗೆತೊಂದುಂಡು. ಈ ಮೂರ್ತಿ ಸಿರಿ ಪಾದ್ದನುಡು ಬರ್ಪುನ ದಾರುನ ಮೂರ್ತಿಯಾದಿಪ್ಪು ಪನ್ಪಿನ ಸಂಶಯ ಬರ್ಪುಂಡು. ದಾರುಕೇಶ್ವರಿ ಅಬ್ಬಗದಾರೆಗೆರೆ ಮೂರ್ತಿ ಆದಿತ್ತಂಡ ಅಲ್ಪ ರೆಡ್ ಮೂರ್ತಿಲಿಪ್ಪುಡಾಂಡು ಆಂಡ ಮುಲ್ಪ ಒಂಜೇ ಮೂರ್ತಿ ಉಂಡು. ಈ ಮೂರ್ತಿನಿ ಶ್ರೀ ಕನ್ನಿಕಾ ಪರಮೇಶ್ವರಿ ವಿಗ್ರಹದ ಪಿರ ಮರ್ಗೆಲ್ಡ್ ಪಡ್ಡಾಯಿ ಮೋನೆ ಮಲ್ತದ ಪ್ರತಿಷ್ಠಾಪನೆ ಮಲ್ದೇರು. ದಾರುಕೇಶ್ವರಿನ ಮೂರ್ತಿ ಕುದುರೆದ ಮಿತ್ತ ಕುಲ್ದಿನ ಬಂಗಿಡಿತ್ತದು ಕೈಟ್ ಹತ್ಯಾರು ಪತೊಂದುಂಡು. ದಾರುಕೇಶ್ವರಿನ ಕನ್ನಿಕಾ ಪರಮೇಶ್ವರಿನ ಕಾವಲು ದೇವತೆ ಎಂದು ಲೆಪ್ಪುವೇರು. ಆಂಡ ಈ ಮೂರ್ತಿದ ಪ್ರಭಾವಳಿಟ್ಟು ಸೂರ್ಯಚಂದ್ರರ ಸಂಗೀತ ಇತ್ತದು ತುಳುನಾಡದ ದೈವ ಪನ್ಪುನೈನ ತೋಜಾವುಂಡು. ಬಾರಿ ಅಪೂರ್ವವಾಯಿನ ಈ ಶಿಲಾಮೂರ್ತಿ ಅಧ್ಯಯನ ಯೋಗ್ಯವಾದುಂಡು. ನನ್ನ ಬಡಕಾಯಿ ದೇವರು ಬ್ರಹ್ಮಲಿಂಗೇಶ್ವರಿ. ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನ ಮಾರಣಕಟ್ಟೆ ಒಂದು ಪುಗಾರ್ಥದ ದೇವಸ್ಥಾನವಾದ ತುಳುನಾಡದ ಜನಕಲು ಬಡಕಾಯಿ ದೇವರೇ ಪಂಡ್ ಭಯಭಕ್ತಿಡ್ ನಂಬೊಂದು ಬೈದಿನ ಬ್ರಹ್ಮಲಿಂಗೇಶ್ವರ ದೇವೇರ್ನವು ಪಿರಾಕೃತಿ ದೇವಸ್ಥಾನ ಆಣೆ ಪ್ರಮಾಣವನ್ನು ಪರಿಹಾರ ಮಲ್ಪನ ಪ್ರಮುಖ ಜಾಗೆ ಆದಿತ್ತಂಡು ಮುಲ್ಪ ಪೂರಾ ರೀತಿದ ಆನೆ ಪ್ರಮಾಣಲೇನು ದೇವರ ಎದುರುಡು ಪರಿಹಾರ ಮಲ್ತದ ಕೊರ್ಪನ ಸಂಪ್ರದಾಯ ಉಂಡು. ದೇವಸ್ಥಾನದ ಪ್ರಧಾನ ಗುಡಿಟ್ ಬ್ರಹ್ಮಲಿಂಗೇಶ್ವರ ದೇವರನ್ನು ಮರತವರು ಉಂಡು. ಐದ ಕೈತಾಳ್ಡ್ ಎಡಬಲಟು ಮಲಯಾಳಿ ಯಕ್ಷಿ ಬೊಕ ಒಟಯಕ್ಷಿ ಪನ್ಪಿನ ರಡ್ಡ್ ಮರತ ಉರುಲುಲ ಮುಲ್ಪ ದೇವಳದ ಪ್ರಾಕಾರಡು ಪಿಲಿದೇವೇರು ಮೂರ್ತಿ ಉಂಡು. ದೇವಸ್ಥಾನದ ಗರ್ಭಗುಡಿಟ್ ಉಲ ಮರ್ಗಿಲ್ಡ್ ಸುತ್ತು ಬೊಕ ಪಿದಾಯ್ದ ಮರ್ಗಿಲ್ಲ ಸುತ್ತುಲುಲ್ಲ ಗರ್ಭಗುಡಿಟುಪ್ಪುನ ಮೂಜಿ ಉರುಳಿನ ಒಟ್ಟುಗು ಶಿವಲಿಂಗ ಬೊಕ ಬ್ರಹ್ಮಸ್ಥಾನ ಉಂಡು. ಮಕರ ಸಂಕ್ರಾಂತಿ ದಾನಿ ಬಾರಿ ಬಿರ್ದಿಡ್ ಮುಲ್ಪ ಜಾತ್ರೆ ನಡಪುಂಡು. ತೆನ್ಕಾಯಿಡ್ದು ಹೆಚ್ಚಿನ ಭಕ್ತಿರ ಸನ್ನಿಧಾನಗೂ ಬರ್ಪೇರು. ಪುಡಾಯಿಡ್ ಸೇಮಂತಿಗೆ ಪೂತ ಪ್ರಸಾದನು ನೆಲಟ್ ದೀವಾಂದೆ ಊರುಗ ಕಣತದು ಭೂತಲೆಗೆ ಗಡಿಹಾರನು ಕೊರ್ಪಿನ ಸಂಪ್ರದಾಯ ತುಳುನಾಡುಡು. ನನ್ನ ಕುದುರೆ ಬ್ರಹ್ಮಸ್ಥಾನ ನಾಗೂರು ಕಿರಿಮಂಜೇಶ್ವರ ಪಂಡದು. ಕುದುರೆ ಬ್ರಹ್ಮಸ್ಥಾನ ನಾಗೂರು ಕಿರಿಮಂಜೇಶ್ವರ ಮುಲ್ಪ ಕುದುರೆಡು ಕುಲ್ದಿನ ಬ್ರಹ್ಮನ ಮೂರ್ತಿ ಉಂಡು. ಈ ಗ್ರಾಮದ ದೇವಸ್ಥಾನ ಹಾಡಿ ಪನ್ಪಿನ ಜಾಗಡುಂಡು. ಅಂಚಾದ ಒಂದೇನು ಹಾಡಿ ಮನೆ ದೈವ ಪಂಡ್ ಲೆಪ್ಪುವೇರು. ಈ ಕುದುರೆ ಬ್ರಹ್ಮ ಜಾಗೆ ಬಾರಿ ಕಾರಣಿಕದ ಪನ್ಪಿನೈಕ್ ಒಂಜಿ ಸ್ಥಳೀಯವಾಯಿನ ಕತೆ ಉಂಡು. ಈ ಜಾಗೆಗೆ ಬ್ರಿಟಿಷ್ ಅಧಿಕಾರಿ ಕಾಚ್ಮನ್ ಪನ್ಪಿನಾಯೆ ಕುದುರೆ ಏರ್ದು ಬತ್ತಿತ್ತೆಗೆ ಒರನೆ ಆಯನ ಕುದುರೆ ಲೈತದು ದುಂಬು ಪೋವಂದೆ ಅಲ್ಪನೆ ಉಂತುಂಡಿಗೆ ನೆತ್ತ ಕಾರಣ ದಾನೆ ಪಂಡ್ ಕೇನಾಗ ಕೈತಾಳಿಪ್ಪನ ದೈವದ ಪ್ರಭಾವ ಪಂಡ್ ಐಕ್ ಪ್ರಾರ್ಥನೆ ಮಲ್ತೇರಿಗೆ. ಅಂಚಾದ ಈ ಪ್ರದೇಶ ಬಾರಿ ಪುಗಾರ್ತೆದ ಕುದುರೆ ಬ್ರಹ್ಮೆರ ಕ್ಷೇತ್ರವಾದುಂಡು. ನನ್ನ ಬಡಕಾಯಿಡ್ ಬೇತೆ ಬೇತೆ ಬೆರ್ಮೆರ ಸಾನಲು ಬೊಕ ಚಿತ್ತೇರಿಲು. ಬಡಕಾಯಿ ಊರುಲೆಡ್ ಬೆರ್ಮೆರ ಸಾನ ಬೊಕ ಚಿತ್ತೇರಿಲು ಬೋಡ್ನಾಥ ದಿಕ್ಕುಡುಂಡು. ಪ್ರಮುಖವಾದ ಒಂದೇನು ದೇವಸ್ಥಾನಲು ಗರಡಿ ಬೊಕ ಚಿತ್ತೇರಿಲು ಪಂಡ್ ವರ್ಗೀಕರಣ ಮಲ್ಪೋಲಿ. ಈ ಅಧ್ಯಯನ ವ್ಯಾಪ್ತಿಡ್ ಬಸ್ರೂರು ಬೊಕ ಬಾರ್ಕೂರುಡಿತ್ತಿನ ಬ್ರಹ್ಮೆರ ಸ್ಥಾನಲು ಬೊಕ ಚಿತ್ತೇರಿಲಿಯನ್ನು ಸೇಸಾದಿಜಿ ಐನ ಪ್ರತ್ಯೇಕವಾದ ಪನುಡಾಪುಂಡು. ಅವತ್ತಾಂದೆ ಬಡಕಾಯಿಡ್ ಊರುಲೆಡ್ ನಲಲಾತ ಬೆರ್ಮೆರ ಸ್ಥಾನಲು ಬೊಕ ಚಿತ್ತೇರಿಲುಲ್ಲ ಮೂಲು ಪಂಪಿನವು ಕೆಲವು ಮಾತ್ರ. ಬ್ರಹ್ಮಸ್ಥಾನಲು ಬಡಕಾಯಿ ಚಿತ್ತೇರಿಲಿಡ್ ಬೊಕ ಕೋಟಿ ಚೆನ್ನೇರ ಗರಡಿಲೆಡ್ ಕುದುರೆಡು ಕುಲ್ದಿನ ಬೆರ್ಮೆರ ಮರತವರು ಬೊಕ ಶಿಲಾಮೂರ್ತಿಲುಲ್ಲ. ನಾಗೆ ಬೆರ್ಮೆರು ಬೊಕ ಬೆರ್ಮೆರು ಸಾನಲು ಪ್ರತ್ಯೇಕವಾದ ಮುಲ್ಪ ತೋಜುಂಡು. ಅವತ್ತಾಂದೆ ಕೆಲವು ಕಡೆ ಬ್ರಹ್ಮಸ್ಥಾನಲು ಮಾತ್ರವಲ್ಲ ವಿನಾ ಮೂರ್ತಿಲು ತೂವಾರೆ ತಿಕ್ಕುಜ.
ಬ್ರಹ್ಮ ಬೇದ್ರಿಕಲ್ ಗರಡಿ ಬಿಜೂರು ಹಿರ್ಗಾಲು ಬೊಕ ಸಾಲಿನ ಮಗ್ಗಿ ಮುಲ್ಪ ಕುದುರೆಡು ಕುಲ್ದಿನ ಬೆರ್ಮೆರೆ ಮರತ ಉರುಲು ತುವಾರೆ ತಿಕ್ವ ನಾಗ ಬೆರ್ಮೇರು ಯಕ್ಷ ಬೆರ್ಮೇರು ಜಟ್ಟಿಗ ಬೊಕ ಬೆರ್ಮೇರೆ ಪ್ರತ್ಯೇಕ ಮೂರ್ತಿಲು ದೈವಸ್ಥಾನ ಬೊಕ ಚಿತ್ತೇರುಡುಲ್ಲ. ನನ್ನ ವಿಶೇಷವಾಯಿನ ನಾಗ ಬೆರ್ಮೆರು ಬೊಕ ಬೆರ್ಮೆರನ ಪ್ರತ್ಯೇಕ ಆರಾಧನೆ ನಾಗ ಬೆರ್ಮೆರೆಗ್ ಬೊಕ ಬೆರ್ಮೆರೆಗ್ ಗ್ವೇಲು ಬೊಕ ಕಲ್ಲದ ಬಿಂಬಲು ಪ್ರತ್ಯೇಕವಾದಿಪ್ಪುನ ಕೆಲವು ದೇವಸ್ಥಾನಲುಲ್ಲ. ಎಟ್ಟಿಗೇಶ್ವರ ಹಿರಿತ್ಲು ಸಹ ಪರಿವಾರ ದೇವಸ್ಥಾನ ನರಿಕಂಠ ಉಪ್ಪೊಂದ ಮುಲ್ಪ ನಾಗಬ್ರಹ್ಮಸ್ಥಾನ ಉಂಡು. ಆಂಡ ಮುಲ್ಪದ ವಿಶೇಷ ನಾಗಗ್ ಬೊಕ ನಾಗ ಬ್ರಹ್ಮರೆಗೆ ಪ್ರತ್ಯೇಕವಾದ ರಡ್ಡು ಗ್ವೇಲುಲ್ಲ. ಅಂಚನೆ ಚಿತ್ತಾರಿ ಬ್ರಹ್ಮಲಿಂಗೇಶ್ವರ ನಾಗ ಸಹಪರಿವಾರ ದೇವಸ್ಥಾನ ಕೋಟೆ ಬಗ್ವಾಡಿ ಮುಲ್ಪ ದೇವಸ್ಥಾನಡು ನಾಗ ಬೆರ್ಮೆರೆಗೆ ಬೊಕ್ಕ ಬೆರ್ಮೆರೆಗೆ ಪ್ರತ್ಯೇಕವಾಯಿನ ಕಲ್ಲ ಬಿಂಬಲುಲ್ಲ. ಅಂಚಾದ ಈ ಆರಾಧನಾ ಕ್ರಮಟ್ಟು ನಾಗ ಬೆರ್ಮೆರು ಬೊಕ್ಕ ಬೆರ್ಮೆರು ಬೇತೆ ಬೇತೆ ದೈವಲ ಪಂಪಿನ ಸಂಶಯ ಬರ್ಪುಂಡು. ನಾಗೇ ಪಂಪಿನ ದೈವ ಮೂಲ ನಾಗೇನೆ ಪಂಪಿನ ಜಿಜ್ಞಾಸೆಲ್ಲ ಬರ್ಪುಂಡು. ನನ್ನ ಬ್ರಹ್ಮಲಿಂಗದ ಪ್ರತಿಷ್ಠಾಪನೆ ಬ್ರಹ್ಮಲಿಂಗೇಶ್ವರ ದೇವರನ್ನು ಕಲ್ಲದ ಲಿಂಗಡು ರೂಪಡು ಪ್ರತಿಷ್ಠಾಪನೆ ಮಲ್ತದು ಆರಾಧನೆ ಮಲ್ಪನು ತೋಜಿ ಬರ್ಪುಂಡು. ಪಾಣಿಪೀಠದ ಮಿತ್ತ ಬ್ರಹ್ಮಲಿಂಗ ಉರುಟು ಕಲ್ಲದ ಬ್ರಹ್ಮಲಿಂಗ ಇಂಚಿತ್ತಿನ ಪ್ರತಿಷ್ಠಾಪನೆಲು ಎಂಕ್ಲೆಗೆ ವೈದಿಕ ರೀತಿಯ ಕೆಲವು ದೇವಸ್ಥಾನಗಳು ನಡಪುನವು ತೂವಾರೆ ತಿಕ್ವ. ನನ್ನ ಪಂಚಬ್ರಹ್ಮೇರು ವಿಶೇಷವಾದ ಚಿತ್ತೇರಿ ಗೋಪಾಲಕೃಷ್ಣ ದೇವಸ್ಥಾನ ಪಡುವರಿ ಉಳ್ಳೂರು ಗ್ರಾಮ ಮುಲ್ಪ ಬೊಕ ವಾಸುದೇವ ಮಠ ಯಕ್ಷಿ ದೇವಸ್ಥಾನ ಪಡುಕೋಣೆ ಹಡವು ಮುಲ್ಪ ಈ ರಡ್ಡು ಜಾಗಲೆಡ್ ಪಂಚಬೆರ್ಮೆರೆ ಎಲೆಯಲ್ಲೇ ಮೂರ್ತಿలను ಆರಾಧನೆ ಮಲ್ಪನ ತೋಜಿದು ಬರ್ಪುಂಡು. ಇಂದು ಪಂಚಬೆರ್ಮೆರೆ ಸ್ಥಾನಲು ನನ್ನ ಯಕ್ಷ ಬ್ರಹ್ಮಯಕ್ಷಿ ಬೊಕ ಯಕ್ಷಿ ಸಾನ್ನಿಧ್ಯಲು ನಂದಿಕೇಶ್ವರ ಬ್ರಹ್ಮ ಯಕ್ಷ ಬ್ರಹ್ಮಯಕ್ಷಿ ಕುದುರೆಬೀರ ಕುದುರೆಡು ಕುಲ್ದಿನ ಯಕ್ಷ ಬ್ರಹ್ಮನ ಊರು ಇಂಚಿತ್ತನ ಬೋಡ್ನಾತೂರುಲು ಬೊಕ ಶಿಲಾಮೂರ್ತಿಲು ಬಡಕಾಯಿ ಊರ್ದ ಚಿತ್ತೇರುಡುಲ್ಲ. ಯಕ್ಷಿ ಬ್ರಹ್ಮಲಿಂಗೇಶ್ವರ ಮೂಲಸ್ಥಾನ ಕೊಡಂಗುಳಿ ಚಿತ್ತೂರು ಮುಲ್ಪ ಬ್ರಹ್ಮ ಬೊಕ ಯಕ್ಷಿಯರ ಸಾನೋಲಿತ್ತದು ವಿಶೇಷವಾದ ನಾಗನ ಉದ್ಭವಲಿಂಗ ಉಂಡು. ಕೆಲವು ದಿಕ್ಕಲೆಡು 4 ಅಡಿ ಎತ್ತರದ ಬ್ರಹ್ಮಯಕ್ಷಿ ಉರುಲುಲ್ಲ. ಬೆರ್ಮೆರನ ಶಿಲಾಸ್ತಂಭಡು ಆರಾಧನೆ ಮಲ್ಪನ ಪದ್ಧತಿಲ ಉಂಡು. ನನ್ನ ಹಳ್ನಾಡು ಬ್ರಹ್ಮಸ್ಥಾನ ಬೊಕ ಸ್ವಾಮಲಿಂಗ ದೇವಸ್ಥಾನ ತ್ರಾಸೀಡ್ ಹಬ್ಬಗದಾರಗೆರು ಮೂರ್ತಿಲು ಉಲ್ಲ. ಹಳ್ನಾಡು ಬ್ರಹ್ಮಸ್ಥಾನಡು ವೀರಭದ್ರನೊಟ್ಟುಗು ಸಿರಿಕುಲುಲ್ಲ. ಒಂದು ಹಿರಿಯಡ್ಕ ದೇವಸ್ಥಾನ ಡಿಪ್ಪುನ ಮೂರ್ತಿ ಲೆಕ್ಕನೇ ತೋಜುಂಡು. ಈ ರಡ್ ಕಂಚಿದ ಸಿರಿಕುಲು ಹಬ್ಬಗದಾರಗ ಆದಿಪ್ಪು ವೀರಭದ್ರ ಬೊಕ ಸಿರಿಕುಲ ಮೂರ್ತಿಲು ಸುಮಾರು 15ನೇ ಶತಮಾನಗೂ ಸೇರ್ದಿನ ಕಂಚಿದ ಮೂರ್ತಿಲು. ಸ್ವಾಮಿಲಿಂಗ ದೇವಸ್ಥಾನ ಆನ್ಗೋಡು ಮುಗಲಾಡಿ ತ್ರಾಸಿ ಮುಲ್ಪ ಹಬ್ಬಗದಾರಗರ ಮರದ ಉರುಲಿಪ್ಪುನವು ಭಾರಿ ವಿಶೇಷವಾದುಂಡು. ತುಳುನಾಡ ತೆನ್ಕಾಯಿ ಭಾಗದ ಆಳಡಲು ತೂಜಿದು ಬರ್ಪುನ ಹಬ್ಬಗದಾರಗರ ಉರುಕುಲು ಮೂಲು ತೂವಾರೆ ತಿಕ್ಕಿನವು ಅಧ್ಯಯನ ಯೋಗ್ಯವಾಯಿನ ವಿಷಯ. ನನ್ನ ಲಂಕೆ ಲೋಕನಾಡದ ಬೆರ್ಮೇರೆ ಚಿತ್ತೇರಿಲು ವಾರಾಯಿತುದೆತ ನೀರು ಉಲಮರ್ಗಿಲ್ ಬತ್ತದು ವಾರಾಯಿತುದೆತ ಕುದುರು ಆತಂಡು ಇದೇನು ಹಟ್ಟಿ ಕುದುರು ಪಂದು ಲೆಪ್ಪುವೇರು. ಹಟ್ಟಿ ಕುದುರುನು ಪಿರಾಕಡು ಲಂಕೆ ಅಂದು ಲೆತ್ತುದುಪ್ಪನ ಸಾಧ್ಯತೆ ಉಂಡು. ಹಟ್ಟಿ ಕುದುರದ ಕೈತಾಳು ಹಟ್ಟಿ ಅಂಗಡಿಡು ಲೋಕನಾಥೇಶ್ವರ ದೇವಸ್ಥಾನ ಉಂಡು. ಅಂಚಾದ ಲಂಕೆ ಲೋಕನಾಡು ಹಟ್ಟಿ ಅಂಗಡಿ ಪಂಪಿನ ಒವ್ವೇ ಸಂಶಯ ಇಚ್ಚಿ. ಲಂಕೆ ಲೋಕನಾಡು ಬಸರುವ ಕೈತಾಳದ ಐತಿಹಾಸಿಕ ಊರು ಪಟ್ಯಾಪುರ ಇತ್ಯದ ಹಟ್ಟಿ ಅಂಗಡಿ ಅಲ್ಪ ಲೋಕನಾಡು ಹಟ್ಟಿ ಅಂಗಡಿಯೇ ಉಂಡು. ಲೋಕನಾಥ ದೇವಸ್ಥಾನದ ಈಶಾನ್ಯ ಮರ್ಗಿಲಿಡು ನಾಗನ ಕಲ್ಲುಲ್ಲ. ಅಂಚನೆ ಕೈತಾಳದ ಗುಡ್ಡದ ತೀರ್ಥ ಬ್ರಹ್ಮದೇವರ ಸ್ಥಾನ ಉಂಡು. ಮುಲ್ಪ ಕುದುರೆಡು ಕುಲ್ದಿನ ಬೆರ್ಮೆರ ಮೂರ್ತಿ ಉಂಡು. ಅಂಚಾದಿ ಪ್ರದೇಶಡು ಬಾರಿ ಪಿರಾಕಡೆ ಬೆರ್ಮೆರ್ ಆರಾಧನೆ ನಡತೊಂದಿತ್ತಿನ ಕುರು ತೋಜುಂಡು. ಲೋಕನಾಡದ ಹಟ್ಟಿ ಅಂಗಡಿಡು ಬ್ರಹ್ಮದೇವರನ ನನೊಂಜು ಸನ್ನಿಧಾನ ಉಂಡು. ಈ ದೇವಸ್ಥಾನನು ಬ್ರಹ್ಮದೇವ ಜಟ್ಟಿಗರಾಯ ದೇವಸ್ಥಾನ ಪಂಡಲೆಪ್ಪುಯರು ಕೈತಾಳ್ದು ಚಂದ್ರನಾಥ ಬಸದಿ ಇತ್ತದು. ಈ ದೇವಸ್ಥಾನ ಬಸದಿದ ಆಡಳಿತಗೂ ಸೇರ್ದಿದೆ. ಬಸದಿದ ಪಿರಮರ್ಗಿಲ್ ರಡ್ಡು ಶಾಸನಲುಲ್ಲ. ಅವತ್ತಾಂದೆ ಮುಲ್ಪನೆ ಕೈತಾಳ್ದು ನನೊಂಜು ಬೆರ್ಮೆರೆ ಚಿತ್ತೇರಿ ಉಂಡು. ಇದನ್ನು ಚಿತ್ತೇರಿ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನ ಪಂಡಲೆಪ್ಪುಯರು. ಹಟ್ಟಿ ಅಂಗಡಿದ ಮಾರಲದೇವಿ ದೇವಸ್ಥಾನದ ಬಡಕಾಯಿಡ್ ನನೊಂಜಿ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನ ಉಂಡು. ಇಂದು ನೈಲ್ಕೊಡ ಸುಬ್ಬಣ್ಣ ಶೆಟ್ಟರಿಗೆ ಸೇರ್ದಿನಂಚಿನ ದೇವಸ್ಥಾನ ಮುಲ್ಪ ಕುದುರೆಡು ಕುಲ್ದಿನ ಬ್ರಹ್ಮದೇವರನ್ನ ಬ್ರಹ್ಮಲಿಂಗೇಶ್ವರ ಪಂದು ಪೂಜೆ ಮಲ್ಪನ ಮೂರ್ತಿ ಉಂಡು. ಹಟ್ಟಿ ಅಂಗಡಿದ ಲೋಕನಾಥ ದೇವಸ್ಥಾನದ ಬಡಕಾಯಿ ಬಾಗೋಡು ವಾಯುದಿಕ್ಕಡು ಕ್ರಿಸ್ತಶಕ 1924 ಇಸವಿಡ ಜೀರ್ಣೋದ್ಧಾರವಾಯಿನ ಚಿತ್ತೇರಿ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನ ಉಂಡು. ಆಂಡ ಮುಲ್ಪ ಪಿರಾಕದ ಲಂಕೆ ಲೋಕನಾಡು ತಲೆಬೆರ್ಮರ ಸಾನ್ನಿಧ್ಯ ಓ ಪಂಪಿನ ಒಂಜಿ ಜಿಜ್ಞಾಸೆ ಬರ್ಕೊಂಡು. ಸತ್ಯನಾಪುರ ಪಂಪಿನ ಸೌಕೂರುಡು ರಡ್ಡು ಚಿತ್ತೇರಿಲುಲ್ಲ.
ಸತ್ಯಾನಪುರ ಪಂತಿನ ಸೌಕೂರುಡು ಪುರಾತನವೈನ ಬ್ರಹ್ಮಸ್ಥಾನ ಚಿತ್ತೇರಿ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನ ಹಾಡಿಮನೆ ಸೌಕೂರು ಮುಲ್ಪ ಉಂಡು. ಅಂಚನೆ ಚಿತ್ತಾರಿ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನ ಕೌಂಜೂರು ಸೌಕೂರು ಪಂಪಿನಲ್ಪ ಬ್ರಹ್ಮಲಿಂಗೇಶ್ವರನ ಪ್ರತಿಷ್ಠಾಪನೆ ಮಲ್ತದು ಆರಾಧನೆ ಮಲ್ಪುವೆರು. ನನ್ನ ಅಧ್ಯಯನ ಯೋಗ್ಯವೈನ ಮರತ ಉರುಲು ಕುಂದಾಪುರತ ಕರ್ಕುಂಜೆ ಪಂಪಿನ ಪ್ರದೇಶಡು ರಡ್ಡು ದೇವಸ್ಥಾನಲಿಟ್ಟು ಸುಮಾರು 100 ಮರತ ಉರುಳುಲ್ಲ. ಚಿಕ್ಕು ಹಾಯ್ಗುಳಿ ದೇವಸ್ಥಾನ ಅಲ್ಕೋಡ ಕರ್ಕೊಂಜೆ ಮುಲ್ಪ 50 ಸುಧಾರಣ ಅಜ್ಪ ಅಧ್ಯಯನ ಯೋಗ್ಯವೈನ ಮರತ ಉರುಳುಲ್ಲ. ಅಂಚನೆ ಅರೆಮಕ್ಕಿ ದೈವದ ಮನೆ ಜಾಡುಕಟ್ಟು ಕರ್ಕೊಂಜೆ ಪಣಿಪಿನಲ್ಪ ಸುಮಾರು 30-40 ಪರಿವಾರ ದೇವಲನ ಅಧ್ಯಯನ ಯೋಗ್ಯವೈನ ಮರತ ಉರುಳುಲ್ಲ. ಅಂಚಾದು ಈ ಪ್ರದೇಶಡು ನನಲಾತ್ ಅಧ್ಯಯನ ಮಲ್ಪಡಾಕೊಂಡು ಈ ಪ್ರದೇಶಗಳ ಬಗ್ಗೆ ಅಧ್ಯಯನ ಮಲ್ತದು ಪುಸ್ತಕ ಬರೆತಿನ ಶ್ರೀ ಉಪ್ಪಂದ ಚಂದ್ರಶೇಖರ ಹೊಳ್ಳೆರು ಈ ಉರುಳೆದ ಬಗ್ಗೆ ಬರೆತೇರು ಮತ್ತು ಬೊಕ್ಕ ಈ ಉರುಳಿನ ಅಧ್ಯಯನ ಮಲ್ಪಡಾಪುಂಡು ಪಂಡುದಿಲ್ಲ ಪಂತೇರು ಸೊಲ್ಮೇಲು.